ಏರ್ಲ ತಪ್ಪೇನು ನೋಡ್ಚಿ ಪನ್ನಿ ಆಗ್ಲೇಗ ಮಾತ್ರ ಪನ್ನಿ ಏರ್ ಪುರ ಬ್ಯಾಡ್ ಕಮೆಂಟ್ ಮಾಡಿದ್ರೆ ಅಗ್ಲೇ ಮಾತ್ರ ಪನ್ನಿ ಹತ್ತು ಪಿದ ಹಿಡ್ದು ಏರುದಲ್ಲ ಪಂಡಿ ಪಂತೇರು ಅಗ್ಲೇಗೋಸ್ಕರ ಈ ವಿಡಿಯೋ ಮಾಡ್ತೀನಿ ಬೊಕ್ಕ ದಾಲೆಜ್ಜಿ ಮಾತೆರೆಗ್ಲ ನಮಸ್ತೆ ಎಂಚೊಲ್ಲರು ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ ಎಂಚೊಲ್ಲರು ಚಾಪರಿಯರೆ ಹ್ಯಾಪಿ ಸಂಡೇ ಚಾಪರಿಯರ ದಾದಾ ಸ್ಪೆಷಲ್ ಇನ್ನಿತ್ತ ವಿಷಯ ದಾದ ಇನ್ನಿತ ವಿಷಯ ದಾದ ಪಂಡ ಕೆಲವು ಸಬ್ಸ್ಕ್ರೈಬರ್ ನಗಲು ಕೆಲವು ಕ್ವಶನ್ ಕೇಂದಿರತ್ತ ಮಸ್ತ್ ದಿನ ಮಾತ್ರ ಅದಕ್ಕೆ ಆನ್ಸರ್ ಕೊರಡು ದಾದ ಕ್ವಶನ್ ಪಂಡ ಈ ಯೂಟ್ಯೂಬ್ ಲೈವ್ ದಾಯ ಮಲ್ಪುನು ಕೇಂದಿರು ಅದಕ್ಕೆ ದಾದ ಆನ್ಸರ್ ಕೊರ್ಪಕ್ಲೇಗ ಅಂದು ಒಂದು ಮಸ್ತ್ ಸಮಯದ ಇಂಕ್ ಕ್ವಶನ್ ಬರೋಂದಿತ್ತು ನಾನು ನೆಕ್ ಬಾಂತಿಗೆ ಗೋರನೆ ರಿಪ್ಲೈ ಕೊರಡು ಪಂಡದು ಏರೆಗ್ಲ ಕ್ವಶನ್ ಆನ್ಸರ್ ಕೊಡ್ತುಜಿ ಲೈವ್ಡು ಪಂಡ ಒರಿ ಕೊರ್ರ ಆಪುಜತ್ತ ಪಂಡ ಮಸ್ತ್ ಜನ ಬರ್ಪಿರೋರ ಅಂಚ ದಿಪ್ಪನಾಗ ಹಿಂಗೆ ಪನರ ಆತುಜಿ ಲೈವ್ಡು ಐ ಕ್ಯಾನ್ ಲೆಕ್ಕ ಆಡಿ ಪಂಡ ಒಂಜಿ ದಿನ ವೀಡಿಯೋ ಮಲ್ತೆ ಪಂಡ ರಗಾಲ ಇಜ್ಜತ ಒಂದು ಗಡಿ ಕ್ವಶನ್ ಕೇನಾರ ಇಜ್ಜತ ನಮಗೆ ದಾದ ಲೈವ್ ಮಲ್ಪಿನಿ ನಿಕ್ಲು ದಾದ ಪ್ರಯೋಜನ ಇಟ್ಟು ಲೈವ್ ಉಂದು ಒಂಜಿ ವಿಷಯ ದಾದ ಪಂಡ ನಮಕ್ ವಾಚ್ ಅವರ್ ಕಂಪ್ಲೀಟ್ ಆವಡತ್ತ 1,000 ಸಬ್ಬು 4,000 ವಾಚ್ ಅವರ್ ಕಂಪ್ಲೀಟ್ ಆವಡು ಸಬ್ಸ್ಕ್ರೈಬ್ ಮಲ್ಪುಂಡಲ್ಲ ಒಂಜಿ ಏಡನ ಕೇಂದ್ ನಟ್ಟು ದಂಡಲ್ಲ ಮಲ್ಪುಲಿ ಇಂದುಲ ಪೇಟೆ ಪೋಯಿನಕ್ಲೆಡ ಬೊಕ ಇಲ್ಲದಟೆ ಏರ್ನ ಇಲ್ಲಿ ಇತ್ತಂಡ ಏನಂಚಿ ಯೂಟ್ಯೂಬ್ ಮಲ್ದೆ ಸಬ್ಸ್ಕ್ರೈಬ್ ಮಲ್ಪು ಅಂಚದನಗ ಆ ಸಬ್ಸ್ಕ್ರೈಬರ್ ಅಂಡ ಬೇಗ ಆಪುಂಡು ಒಂದು 4,000 ವಾಚ್ ಅವರ್ ಮಲ್ಪರ ಮಸ್ತ್ ಟೈಮ್ ಆಪುಂಡು ಒಂಜಿ ನಮ್ಮನ ವೀಡಿಯೋ ಏತೇತುಂಡಲ್ಲ ಅದಲ್ಲ 10-12 ವಾಚ್ ಅವರ್ ಪೋಪುಜಿ ಆ ಯೂಟ್ಯೂಬ್ ಮಲ್ತನಲ್ಲ ಗೊತ್ತಿಪ್ಪುಂಡು ಎನ್ನ ಅನುಭವ ಮಾತ್ರ ಏನು ಬನ್ಪುಂಡು ನೆಟ್ ಐಕ್ಕೋಸ್ಕರ ಏನು ಮಲ್ತೆ ಅವಲ 1,000 ವಾಚ್ ಎನ್ನ 1,000 ಸಬ್ಬು ಆಯ್ದಕ್ಕೇನು ಲೈವ್ ಮಲ್ಪರ ಸ್ಟಾರ್ಟ್ ಮಲ್ತೀನಿ ದುಂಬು ಲೈವ್ ಮಲ್ಪರ ಪೋತುಜಿ ಅನ್ನು ಲೈವ್ ಮಲ್ಪರ ಗೊತ್ತಿತ್ತುಜಿ ಲೈವ್ ಎಂಚ ಮಲ್ಪುನ ಗೊತ್ತಿತ್ತುಜಿ ಎಂಕ್ಲ ಕೇನು ಎಂಚ ಲೈವ್ ಮಲ್ಪುನು ಒಂದು ಎಂಕ್ಲೆಲ್ಲ ಟೆನ್ಷನ್ ಒಂದಿತ್ತುಂಡು 4,000 ವಾಚ್ ಅವರು ಕಂಪ್ಲೀಟ್ ಆಡೋಣ ಈನ ಮಲ್ಪೊಡು ಒಂದು ಅಂಚದು ಏನು ಮಲ್ತೀನಿ ಬೊಕ್ಕ ಎಂಕ್ಲ ಅಂತ ಕಲ್ತ ಲೈವ್ ಮಲ್ಪರ ಇಂಚ ಲೈವ್ ಮಲ್ತಿಂದ ಎಂಕ್ಲೆಲ್ಲ ವಾಚ್ ಅವರು ಕಂಪ್ಲೀಟ್ ಮಲ್ಪೊಲಿಂದ ಎಂಕ್ಲೆಲ್ಲ ಮಂಡೆ ಖರ್ಚು ಬತ್ತುಂಡು ಅಂಚದಿಪ್ನಾಗ ಲೈವ್ ಮಲ್ಪರ ಸ್ಟಾರ್ಟ್ ಮಲ್ತ ಓಕೆನಾ ಮುಂಗುಟ್ಟುಲಿ ಏನು ಗೊತ್ತಂಡೆ ಜನಕ್ಲಿನ ಪ್ರೀತಿಲ ಗೆಂದೆ ಎಂಕುಲು ಅಂಚನ ಎಂಕ್ಲಿಗೆ ಸಬ್ಸ್ಕ್ರೈಬ್ ಲೈವ್ ಬತ್ತೇರು ಸಬ್ಸ್ಕ್ರೈಬ್ ಮಲ್ತೇರು ಎಂಕ್ಲಡ ಪಾತೇರು ಅಂಚದಿಪ್ಪನಾಗ ಲೈವ್ ಮಲ್ಪುನ ಒಂತೆ ವಾಚ ಬರ ಕಂಪ್ಲೀಟ್ ಅವನ್ ಬರ್ಪುನ್ಗೆ ಎಂಕ್ಲಿಗ್ಲ ಗೊತ್ತಿಜ್ಜ ಎಂಕ್ಲ ಬುಕ್ಕರಡೆ ಕೇಂಡ ಐಕಾರ್ ಪಂಡೆ ಲೈವ್ ಮಲ್ಪೊಲಿ ತೊಂದರೆ ಇಜ್ಜಿ ನಿಕ್ಲ ಒಂತೆ ವಾಚ ಬರ್ಲ ಒಂದೊಂತೆ ಕಂಪ್ಲೀಟ್ ಅವನ್ ಬರ್ಪುಡು ಬೊಕ್ಕ ವೀಡಿಯೋಲ ಪಾಡ್ಲೆ ನಿಕ್ಲು ಲಾಂಗ್ ವೀಡಿಯೋಲ ಪಾಡ್ಲೆ ಅಂಚನೆ ಲೈವ್ಲ ಮಲ್ಪಲೆ ಪಂಡೆರು ಐಟ್ ಬೊಕ್ಕ ಎಂಕ್ಲಿ ಎನ್ನಿದಿತ್ತ ಇದು ಶಾರ್ಟ್ ವೀಡಿಯೋ ಬಾಂಡ ಅಂದು ಲಾಂಗ್ ವೀಡಿಯೋಲ ಈ ಶಾರ್ಟ್ಲು ಉಂಡತ ಅವು ಒಂಜಿ ಕಂಪ್ಲೀಟ್ ಆಪುನು ಏನೋ ಒಂದಿತ್ತೇನು ಪಂಡ ಐಟ್ಲ ಯೂಸ್ ಬರ್ಪುಂಡತ ಶಾರ್ಟ್ ಇಡ್ಲ ಅಂಚ ಅಂದು ಅವು ನಮ್ಮನ ಭ್ರಮೆ ಪಂಡ ಶಾರ್ಟ್ ಬರ್ಪುಜಿಗೆ ಕೌಂಟ್ ಆಪುಜಿ ಶಾರ್ಟ್ ವಿಡಿಯೋಡು ವಾಚ್ ಅವರ್ ಕೌಂಟ್ ಆಪುಜಿಗೆ ಲಾಂಗ್ ವಿಡಿಯೋ ಮಾತ್ರ ವಾಚ್ ಅವರ್ ಕೌಂಟ್ ಆಪುಂಡಿಗೆ ಅಂಚೆ ಎಂಕ್ಲೆ ಗೊತ್ತಿತ್ತು ಜಾ ಫಸ್ಟ್ ಎಂಕುಲು ಟೋಟಲ್ ಪೂರ ಆಪುಂಡು ಆದಿಪ್ಪ ಆಪುಂಡು ನೆನದಿತ್ತ ಅವು ಆಪುಜಿ ಲಾಂಗ್ ವಿಡಿಯೋದ ಮಾತ್ರ ವಾಚ್ ಅವರ್ ಕೌಂಟ್ ಆಪುಂಡು ಶಾರ್ಟ್ ವಿಡಿಯೋ ಪಂಡ ಸಬ್ಸ್ಕ್ರೈಬರ್ ಪೇರ್ ವ್ಯೂಸ್ ಪೋಪುಂಡು ಐಟ್ ಅಂಡ WH ಕೌಂಟ್ ಆಪುಜಿ ಎಂಕ್ಲೆಲ್ಲ ಗೊತ್ತಿಜ್ಜಂಡು ಎಂಕ್ಲು ಎನ್ನಿದಿತ್ತು ನಂಚ ಪೂರ ಒಟ್ಟಿಗೆ ಎಂಕ್ಲ ಬೇಗ ವಾಚ್ ಅವರ್ ಕಂಪ್ಲೀಟ್ ಆಪುಂಡಿಯ ಈ ಶಾರ್ಟ್ಲ ಡೈಲಿ ಪಾಡುವತ್ತ ಈ ಲಾಂಗ್ ವೀಡಿಯೋಲ ಪಾಡುವ ಎಂಕ್ಲದಲ್ಲಿ ಮಂಡೆ ಚಿಜ್ಜಿ ನೆನ್ನಿದಿತ್ತ ಎಂಕ್ಲ ಅಂಚ ನಾನು ಬೊಕ್ಕೋರೆಡ ಮಲ್ಲ ಯೂಟ್ಯೂಬರ್ ಡಾರಡ ಕೇಂಡ ಅನ್ನಡ ಇಂಚ ಎಂಕ್ಲ ಶಾರ್ಟ್ ವೀಡಿಯೋಲ ಕೌಂಟ್ ಆಪುಂಡ ಪಂಡ ಐಕಾರ್ ಪಂಡೇರು ಒಂದು ಕೌಂಟ್ ಆಪುಜಮ್ಮ ಶಾರ್ಟ್ ವೀಡಿಯೋ ಇದಕ್ಕೆ ಸಬ್ಸ್ಕ್ರೈಬರ್ ಬರತಕ್ಕ ಮಾತ್ರ ಒಂದು ಈಗ ಲಾಂಗ್ ವೀಡಿಯೋನೇ ಪಾಡ್ಲೆ ಬೊಕ್ಕ ಲೈವ್ಲ ಮಲ್ಪುಲೆ ಏನು ಪಂಡ ಒಂತೆ ವಾಚ್ ಅವರ ಕಂಪ್ಲೀಟ್ ಅವನ್ ಬರ್ಪುಂಡು ಒಂದು ಐಕ್ಕೋಸ್ಕರ ಎಂಕ್ಲು ಲೈವ್ ಮಲ್ಪರ ಸ್ಟಾರ್ಟ್ ಮಲ್ತ ಬೊಕ್ಕ ನಿಕ್ಲು ಲೈವ್ ಓಲ್ ಕುಲುದ್ಲ ಅವದೆಲ್ಲ ಪರ್ಮಿಷನ್ ಇಜ್ಜಿ ಪಂಡ ಯೂಟ್ಯೂಬ್ ನಿಕ್ಲು ಅವ್ಕುಲೊಂದು ಲೈವ್ ಮಲ್ಪೋರ್ಚಿ ಮೂಲ್ಕುಲೊಂದು ಲೈವ್ ಮಲ್ಪೋರ್ಚಿ ಇದೆಲ್ಲ ಪಂತುಜಿರು ನಮಗೆ ಓಲೆ ಇತ್ತುದ್ಲ ಲೈವ್ ಮಲ್ಪೊಲಿ
ಅಂದಾಯ್ತಾ ಏನಡ ಅವಲಕ್ಕೆ ಅಂದ್ರೆ ನಿಕ್ಲು ಕಾರ್ಲದಕ್ ಲೈವ್ ಮಲ್ಪಾರ ಅತ್ತು ಕುಡ್ಲದಕ್ ಲೈವ್ ಅವು ಏರೆಗ್ಲ ಮಲ್ಪೊಲಿ ಯೂಟ್ಯೂಬ್ದಲ್ಲ ಮೇಲ್ ಬೈದು ನಿಕ್ಲು ಅವಲಿತ್ತದು ಲೈವ್ ಮಲ್ಪೊರ್ಚಿ ಅಥವಾ ಅಮೇರಿಕಡ್ ಇತ್ತಲ್ಲ ಲೈವ್ ಮಲ್ಪೊರ್ಚಿ ಅಂದಲ್ಲ ಪಂತುಜೇರು ನಮ್ಮ ಯೂಟ್ಯೂಬ್ ಮಲ್ತಿ ಬೊಕ್ಕ ಒಂಜಿ ಏನು ಗೊತ್ತುಂಡ ಪೂರ ವಿಷಯ ಎಲ್ಲ ತಿರಿಯು ನೋಡಾಪುಂಡು ದಾದಾನ್ ಪರೇಕ್ ಲೈವ್ ಮಲ್ತುಂಡ ದಾದ ಪ್ರೇಜನ್ನ ದಾಯಿ ಮೂಜಿ ಸತಿ ಲೈವ್ ಮಲ್ಪಿರ್ನ ಅವು ನಮ್ಮ ಅಬ್ಸರ್ವ್ ಮಲ್ಪುಡು ಫಸ್ಟಿಗೆ ಅವಳು ಪೋದು ನಮ್ಮ ಬ್ಯಾಡ್ ಕಮೆಂಟ್ ಮಾಡನತ್ತು ನಿಕ್ಲೆ ದಾಲ ಬೇಲೆಜ್ಜ ದಾಯಿ ಲೈವ್ ಮಲ್ಪು ನಿಕ್ಲು ವೀಡಿಯೋ ಪಾಡ್ಬಾರ ದಾಯಿ ಲೈವ್ ಮಲ್ಪುಂದು ಕೇನೋಚಿ ನಮ್ಮ ಯೂಟ್ಯೂಬ್ ಮಲ್ತಿಬೋಕ ಪೂರಲ್ಲ ಗೊತ್ತಾವಡು ನಮಕ್ ಲೈವ್ ದಾಯಿ ಮಲ್ಪುನು ಅಂಚನೆ ಲಾಂಗ್ ವೀಡಿಯೋ ಪಾಂಡ ದಾದ ಪ್ರೇಜನ್ನ ಅಂಚನೆ ಶಾರ್ಟ್ ದಾದ ಪ್ರೇಜನಂದು ಪೂರ ತೇರಿ ನಡಾಪುಂಡು ಎಂಕ್ಲೆಗ್ಲ ಮಲ್ಲ ಯೂಟ್ಯೂಬರ್ ನಕ್ಲತ್ತಿ ಎಂಕ್ಲೊಂಜಿ ಒಂಜಿ ಎಡ್ಮ ತಿಂಗೊಲ ಆಂಡ ಎಂಕ್ಲಲ್ಲ ಎಂಕ್ಲ ಬೊಕ್ಕರಿನದ್ಲಕ್ಕೆ ಏನೋ ದಾದ ಪ್ರೇಜನ ಉಂಡ ಇಟ್ಟು ಅಂದು ಎಂಕ್ಲ ಮಾಹಿತಿ ಯೂಟ್ಯೂಬ್ ಏತ್ ಕಲ್ತದಲ್ಲ ಕಲ್ತದ ಮುಗಿದಿಪ್ಪುಜಿ ದಾದ ಪ್ರೇಜನ ನಮ್ಮ ಬೊಕ್ಕರಡ್ಲಕ್ಕೆ ಏನೊಂದು ಇಪ್ಪು ಡೈರೆಕ್ಟ್ ಅದು ಬೊಕ್ಕ ನಮ್ಮ ಬತ್ತದ ನಿಕ್ಲು ಲೈವ್ ದಾಯ್ ಮಲ್ಪಿನಿ ಅಂಚ ನಿಕ್ಲು ಆತು ಉಂದಾಪುಡು ಈತು ಉಂದಾಪು ಪನೋಚಿ ತಾಯಿ ಗೊತ್ತುಂಡ ಅವು ಅವ ಏನು ಗೊತ್ತು ನಾನು ಅಂಜಿ ಡ್ರೀಮ್ ಒಂದು ಇಪ್ಪುಡು ಬೊಕ್ಕ ಆಯನ ನಂಜಿ ಕಷ್ಟ ಇಂಪುಡು ಈತು ಉಲ್ಲ ಎಂಕ್ಲನ ಪೂರ ಕಂಪ್ಲೀಟ್ ಆವಡೊಂದು ಇಂಕ್ಲಂಜಿ ಟೆನ್ಷನ್ ಇಪ್ಪುನತ್ತೆ ಗೈಸ್ ಏತೋ ಕಷ್ಟ ಡಿತ್ತುನಕ್ಲು ಒಂಜಿ ಯೂಟ್ಯೂಬ್ ಜರ್ನಿ ಸ್ಟಾರ್ಟ್ ಮಲ್ತಿಪ್ಪಿರಿ ಎನ್ನಂಜಿ ಕಷ್ಟಗೊಂಜಿ ಪ್ರಯೋಜನ ಆಪುಂಡು ಪಂಡದು ಎಂಕದ ಡ್ರೀಮ್ ಇಪ್ಪುಡು ಎನ್ನ ಒಂಜಿ ವರ್ಷದ ಲೈ ಆವಡೊಂದು ಅಪ್ಪ ನಮ್ಮ ಏನು ಅನ್ಪರು ಡೈಲಿ ವೀಡಿಯೋ ಪಾಡು ಅಂಚನೆ ಶಾರ್ಟ್ ಪಾಡು ಲೈವ್ ಮಲ್ಪುಡು ಮಂಡ ಟೈಮ್ ತಿಕ್ಕುಜಿತಿ ಎನ್ನ ಬಾಲಲ್ಲಿ ಎಲ್ಲಿಯ ಪಂಡ 2 ಜನ ಎಂಕ ಹಸ್ಬೆಂಡ್ಲ ಮಾಮಿಲಿ ಕೆಲಸ ಪೋಪಿರು ಆಯ್ತುಲ್ಲ ಎಂಕೊಂಜಿ ವೀಡಿಯೋ ಆವೋಡು ಆಯನ್ನ ಮೇಂಟೈನ್ ಮಲ್ಪೊಡು ಅಂಚದಿಪ್ಪಿನಾಗ ಟೈಮ್ ಇಪ್ಪುಜಿ ದಿನಲ ವೀಡಿಯೋ ಪಾಡತ್ತೆ ಗೈಸ್ ಅಂಚೊಂಜಿ ಲೈವ್ ಒಂಜಿ ಟೈಮ್ ಮಾತ್ರ ಎಂಕ್ಲ ಅವಳ ಒಂಜಿ ಟೈಮ್ ಮಾತ್ರ ಮೂಜಿ 2 ಸಲ ಮಲ್ಪುಜಿ ಲೈವ್ ಪಂಡ ಕೆಲವು ಜನದಲ್ಲಿ ಮುಜಿ ಸತಿ ಲೈವ್ ಮಲ್ಪಿ ದಯ ಪಂಡ ಅಕ್ಲ ಒಂಜಿ ಡ್ರೀಮ್ ಒಂದು ಇಪ್ಪುಂಡು 6 ತಿಂಗಳು ಕಂಪ್ಲೀಟ್ ಆವಡು ಎನ್ನ ಒಂಜಿ ವರ್ಷದ ಕಂಪ್ಲೀಟ್ ಆವಡು ಐಕ ಅಂಕ್ಲ ಬಂಗ ಬರ್ಪೇರು ನಿಕ್ಲು ಏರಡ ಪೋದುಂಡತೆ ಲೈವ್ಡು ದಾಯಿ ಲೈವ್ ಮಲ್ಪಂದು ಕೇನೋಚ್ಚಿ ಪೊಕ್ಕಡ ಧರ್ಮವನ್ನು ಎರಡು ಇನ್ನೋಚ್ಚಿ ಎನ್ನ ಲೆಕ್ಕೋಡು ಆ ಪುಂಡ ನಿಕ್ಲೆಗ್ಲ ಲೈವ್ ಮಲ್ಪಲೆ ಪಂಡ ಅವಳು ಕೇನೋಡತ್ತೆ ನಮ್ಮ ಕೈಸ್ ನವನ ವೀಡಿಯೋ ಉಂಡತೆ ವೀಡಿಯೋ ವಾಚ್ ಟೈಮ್ ಅಂದು ಪಂಡ ಯೂಸ್ ಪೋಯ್ಜನ ಲೈವ್ ಮಲ್ಪೊಲಿಗೆ ಏರೆಗ್ಲ ಲೈವ್ ಮಲ್ಪೊಲಿಂದು ಆರ್ಡ್ರ್ ಉಂಡು ಯೂಟ್ಯೂಬ್ದ ಕಡೆರ್ದು ಆಯ್ಗ ಮಲ್ಪೋಜಿ ಇಂಬ್ಯಾಗ ಮಲ್ಪೋಜಿದಲ್ಲ ರೂಲ್ಸ್ ಇಜ್ಜಿ ಬೊಕ್ಕೊಂಜಿ ಏನು ಗೊತ್ತಂದೆ ನಿಕ್ಲು ಎನ್ನಿದಿಪ್ಪಾರ ಲೈವ್ ಹಿಡಿತ ಬರ್ಪೇರ ಫಸ್ಟ್ ದೊಕ್ಕಲು ಇರೆಗ್ ಲೈವ್ ದಕ್ಲು ಬರ್ಪೇರ ಅಂದಕ್ಲೆ ಒಂಜಿ ಡೌಟ್ ಇಪ್ಪುಡು ಪಂಡ ಎಂಗ್ಲು ಏಪ ಸ್ಟಾರ್ಟ್ ಮಲ್ದಿನಿ ಅಪಗದಿಂಚಿ ಅಕ್ಲೆ ಬರ್ಪೇರ ಅಂದು ಇಜ್ಜಿ ಗೈಸ್ ಓರರ ಬಿನ್ನೇರು ಬತ್ತಲಕ ಬರ್ಪೇರು ಕೆಲ ಜನ ಒಂದೊಂದು ಟೈಮ್ ಬರ್ಪೇರು ಒಂದೊಂದು ಟೈಮ್ ಬರ್ಪುಜೇರು ಅವು ನಮ್ಮ ಪನಾರ ಅಪ್ಪುಜಿ ನಿಕ್ಲು ಎಂಗ್ಲ ಲೈವ್ ಬತ್ತು ಸಪೋರ್ಟ್ ಮಲ್ಪಲೆ ಎಂಗ್ಲು ಕಷ್ಟಡುಲ್ಲ ಪಂಡದು ಅಕ್ಲೇನು ಪದೇ ನಮಕ್ಲೆ ಎಪ್ಪರ ಅಕ್ಲೆ ಇಷ್ಟ ಎತ್ತನ ಲೈವ್ ಬರ್ಪೇರು ಎಂಗ್ಲಿಗೆ ಏನು ಮನ್ಪೇರು ಕಮೆಂಟ್ ಪಾಡ್ಬೇರು ಎಂಕ್ಲು ಎಡ್ಡೆಡ್ ಪಾತಿರು ಬಾಕ್ಲೆ ಎಡ್ಡೆ ಪಾತಿರು ಬಾ ಬೊಕ್ಕ ಒಂಜಿ ವಿಷಯ ದುಂಬುರ್ದಕ್ಕ ಏರುಲ್ಲೇರು ಅಂದು ಪಂಡ ಏನು ಪುದರ್ ಪುರ ಪನ್ಪುಜ ಒರಿ ಉಲ್ಲೇರು ಯಾರು ದುಂಬುರ್ ಎಂಕ್ಲು ಏಪ ಲೈವ್ ಸ್ಟಾರ್ಟ್ ಮಲ್ದ ಅಲ್ಪ ದಿಂಚಿ ಒರಿ ಉಲ್ಲೇರು ಐದು ಬೊಕ್ಕ ಮದ್ದೆಡು ಹೊರ್ತಿ ಬತ್ತೇರು ಆರ್ಲ ಉಲ್ಲೇರು 5 ಸೆಕೆಂಡ್ ಇಂಚ ಒಂದು ಸಮಯ ಬೊಕ್ಕ ಕೊಡ್ತಿ 2 ಜನ ಬತ್ತೇರು ಅಕ್ಲು 4 ಜನ ಕಮೆಂಟ್ ಎಂಕ್ಲೆ ಡೈಲಿ ಇಪ್ಪುಂಡು ಅಕ್ಲೇನ ಲೈವ್ ಉಡು ಏರ್ 10 ಜನ ಅಕ್ಲು 4 ಜನ ಬರ್ಪೇರು ಕೆಲ ಜನ ಬರ್ಪುಜೇರು ಲೈವ್ ಓರ ಬಿನ್ನೆರ್ಲಕ ಬರ್ಪೇರು ಪೋಪೇರು ಪಾತಿರ್ಬೇರು ಡೈಲಿ ಬರ್ಪುಜೇರು ನಮ್ಮ ಕೆಲ ಅಕ್ಲ ಮಂಡೆಡಿ ಇಪ್ಪುಂಡು ಅದಾಗಿ ಗೊತ್ತುಂಡ ಇದು 8 ಜನ ಡೈಲಿ ಅಕ್ಲೆ ಬರ್ಪೇರು ಲೈವ್ ಉಡು ಚೇಂಜಸ್ ಬರ್ಪೇರು ಓರ ಅಕ್ಲಿಗೆ ಸಬ್ಸ್ಕ್ರೈಬರ್ಗೋಸ್ಕರ ಬರ್ಪೇರು ಅಕ್ಲು ಒಂಜಿ ದಿನ ಬತ್ತೇರ ಮರುದಿನ ಬರ್ಪುಜೇರು ಅಂಚೆ ಪೂರ ಇಪ್ಪುಂಡು ಲೈವ್ ಉಡು ಬತ್ತಿರಾಯನೆ ಬರ್ಪುಜೇರು ನಮ್ಮನೆ ಏರು ಅರ್ಥ ಮಲ್ತೊಂದೇರು ಅಕ್ಲು ಮಾತ್ರ ದಿನೋಲ ಬರ್ತದೆ ಎಂಗ್ಲಿಗೆ ಸಪೋರ್ಟ್ ಮಲ್ಪುನು ಎಂಗ್ಲನ ಅರ್ಥ ಮಲ್ತೊಂದಾಗ್ಲಿ ಏನು ಅನ್ಪಾರಲ್ಲ ಅಪ್ಪುಜಿ ಎಂಗ್ಲ ಏನು ಅನ್ಪಾರು ಎಂಗ್ಲ ಮಾಂತೆರ್ಲ ಎಡ್ಡೆ ದಿಷ್ಟಿಡೆ ತೂಪ ಮಾಂತೆರೆಗ್ಲ ಗೌರ ಗೋರ್ದೆ ಪಾತಿರ್ಬ ಏರೆಗ್ಲ ತತ್ತು ಏರೆಗ್ಲ ಪಾತಿರು ಜಿಂಗ್ಲ ಲೈವ್ ಉಡ್ ಬರ್ತದೆ ಎಂಕ್ಲು ಬಂಡ ಹೊಸ ತೋರ ಬತ್ತಿನಾಗ್ಲು ಕಮೆಂಟ್ ಪಾಡೋರು ಹೊರರು ಏನಿನಾಗ ಬೇಜಾರಪ್ಪ ಮಂಡ ಎಂಕ್ಲು ಕಷ್ಟಡ್ ಇತ್ತದ ಎಂಕ್ಲೊಂದು ಯೂಟ್ಯೂಬ್ ಸ್ಟಾರ್ಟ್ ಎಂಕ್ಲಿಗೆ ಬರ್ತದ ಮುಲ್ಲುಡು ಕುತ್ತು ಬರತ್ತ ಅವು ಎಂಕ್ ಮಸ್ತ್ ಬೇಜಾರು ಉಂಟು ಬಣ್ಣ ಎಂಕ್ ಕಷ್ಟಗೋಸ್ಕರ ಯೂಟ್ಯೂಬ್ ಸ್ಟಾರ್ಟ್ ಮಾಡ್ತೀನಿ ಅವು ಕಷ್ಟ ಪೂರ ಪನಾರ ಆಪುಜಿ ಯೂಟ್ಯೂಬ್ ಪೂರ ಐಕ್ಲೆ ಬೇತೆ ಕೊರತೆ ಕಟ್ನಾಕ್ಲಿ ಇಪ್ಪೇರು ಐಕ್ಕೋಸ್ಕರ ಏನು ಎಂಕ್ಲೆ ಸಪೋರ್ಟ್ ಮನ್ಪ್ಲೆ ಅಂಚನೆ ವೀಡಿಯೋಗ್ಲು ಸಪೋರ್ಟ್ ಮನ್ಪ್ಲೆ ಲೈವ್ಲು ಸಪೋರ್ಟ್ ಮನ್ಪ್ಲೆ ಪಂಡದು ಯಾನ್ ನಿಕ್ಲಿಗೆ ಕೈ ಮುಗಿಯೊಂದುಲ್ಲೆ ದಯ ಪಂಡ ಅವು ಪೂರ ಶೇರ್ ಮಲ್ಪರೆ ಆಪುಜಿ ಬಂಗನ್ ಅದೇ ಗೈಸ್ ನಿಕ್ಲೆ ನಾನು ಅರ್ಥ ಮಲ್ತೊಂದರ್ ನಿನ್ನೆ ಅರ್ಥ ಮಲ್ತೊಂಡರ್ನ
ಕುಡೋರ ಗಿಡಿಕ್ ಲೈವ್ ಬತ್ತಿಗೆ ಏನು వచ్చి ದಾಯಿಲ್ ಲೈವ್ ಮಲ್ದಾರು ಅಂಚ ಬೊಕ್ಕ ಪ್ರೀತಿ ಎಂಗ್ಲೆನ್ ಕೇನು ಒಂಜಿ ದಿನ ಲೈವ್ ಮಲ್ತು ಜನಲ್ಲ ಅತಿ ಪ್ರೀತಿ ಕೇನು ಇರತ್ತೆ ಕಮೆಂಟ್ ಮಲ್ತು ದಾನೆ ಲೈವ್ ಮಲ್ತು ಎಂಕ್ಲೆಗ್ ಅವೇ ಜನಕ್ಲ ಪ್ರೀತಿ ವಿಶ್ವಾಸ ಎಂಕ್ಲೆ ಬೋಡಿ ಏಪಲ್ಲ ಎಂಕ್ಲೆಗ್ ಏಪಲ್ಲ ಚಿರರು ಅದಿಪ್ಪು ಅಕ್ಲೆಗ್ ಅಂಜನೆ ಏನ ಗೊತ್ತು ಏನ ಪೂರ ಪ್ರಾಬ್ಲಮ್ ಪನರಾಯ್ಜಿನಲ್ಲ ಅಂಜಿ ಚೂಚೂರಂಡಲ್ಲ ಪ್ರಾಬ್ಲಮ್ ಪನ್ಪ ಬೊಕ್ಕ ಏನ ಕೊಂಚ ಕ್ವಶನ್ ಮಾಡತ್ತೆ ಕೊಂಚ ಕ್ವಶನ್ ನಿಕ್ ಯೂಟ್ಯೂಬ್ ಉಡಿತ ಪೇಮೆಂಟ್ ಬರ್ಪಂದು ಕೇಂದಿರು ಇಂಕ್ ಪಂಡ ಕೆಲವು ಯೂಟ್ಯೂಬ್ ಉಡ್ಲಕ್ಕೆ ಏನು ಇರು ಕೆಲವು ಒಂಜಿ ಪಿದಾಡ್ಲಕ್ಕೆ ಏನು ಇರು ಯೂಟ್ಯೂಬ್ ಪಂಡ ಒಂಜಿ ಗೌರ್ಮೆಂಟ್ ಜಾಬ್ ಇತ್ತಲಕ ಗೌರ್ಮೆಂಟ್ ಜಾಬ್ ಇತ್ತಲಕ ನಮ್ಮ ಬೆಂದಂಡ ಸಂಬಳ ಉಂಡು ಬೆಂದು ಜನ ದಾಯಾಗ್ಲು ಸಂಬಳ ಕೊರಡು ಕೆಲವೈನು ಯೂಟ್ಯೂಬ್ ಪಂಡ ಚೀಪಾಗಿ ತೂಪೇರು ಜನಕ್ಕುಡು ನಿಕ್ ಯೂಟ್ಯೂಬ್ ಆತು ಸಾಲರಿ ಬರ್ಪುಂಡ ನಿಕ್ ದಾದನ್ ಲೈಟ್ ಪ್ರಯೋಜನ ಆಪುಂಡ ಕೇಂದಿಪ್ಪೇರು ಎತ್ತೋ ಜನ ಉಂಡತಿ ಯೂಟ್ಯೂಬ್ ಮಲ್ತದೆ ಬಂಜಿ ದಿಂಜವನಾಗ್ಲು ಉಳ್ಳೇರು ಎಷ್ಟು ಜನ ಬೋಡು ಬೊಕ್ಕ ಯೂಟ್ಯೂಬ್ ಮಲ್ ಸಾಧನೆ ಮಲ್ ನಾಗ ಓಲ್ಪುರು ಪೋತುಜೇರು ಅವು ಚೂರು ನಮ್ಮ ಚೂರು ತೆರಿಯೋ ನೋಡಪ್ಪ ನಿತ್ಯ ತುಲೆ ರಕ್ಷಿತಕ್ಕ ಪಂಪ ಆರು ಬಿಗ್ ಬಾಸ್ ಪೋತುಜೇರ ಯೂಟ್ಯೂಬ್ ಮಲ್ತದು ಇದು 2 ಜನ ಉಳ್ಳೇರು ಕಾಮಿಡಿಕ್ಲ ಅಡಿ ಉಳ್ಳೇರು ಅಕ್ಲ ವೀಡಿಯೋ ತೂಪೆಂಕ್ಲ ಪುದರ್ ನೆನಪಿಜ್ಜಿ ಆರು ಕುಂದಾಪುರದಾರ ಅಂದು ಒರ್ತಿ ಬೊಕ್ಕೊರ್ತಿ ಎಂಚೆ ಬ್ಯಾಂಗ್ಳೂರ್ದಾರ ತುಲೆ ಯೂಟ್ಯೂಬ್ ಮಲ್ತದು ಸಾಧನೆ ಮಲ್ತು ಓಡೆ ಪುರ ಪೋತುಜರು ಐಕೆ ಯೂಟ್ಯೂಬ್ ಬಂಡು ಚೀಪಾಗಿ ತೂವರ್ಚಿಕ್ಲು ಐಟ 10 ಸಾಲಾರಿ ಬರ್ಪುಣ 5 ಸಾಲಾರಿ ಬರ್ಪುಣ ಅಂದು ಕೆಲವು ಲಕ್ಷ ಬೆನ್ಪುನಕ್ಲು ಉಳ್ಳೇರು ಯೂಟ್ಯೂಬ್ ಐಟೆ ಜೀವನ ದೆಪ್ಪುನಕ್ಲು ಯೂಟ್ಯೂಬ್ ಉಳ್ಳೇರು ಆಗ್ಲು ಪನ್ಪನೇನ ಒಂಜೆ ಕ್ವಶನ್ ಇಂಕ್ ಯೂಟ್ಯೂಬ್ ನುಪ್ಪು ಕೊರ್ತು ನೊಂದು ಐಕನಿಗೆ ಕೇವಲ ಅದು ಏಪಲ ತೂವರ ಬಲ್ಲಿ ಯೂಟ್ಯೂಬ್ ಬಂಡದು ಇದು ಹೊರನ ನಮಗೆ ಅಮೌಂಟ್ ತಿಕ್ಕೊಡಂಡದ ತಾಯಿ ಕೊರ್ಪಿರಾಗ ನಮ್ಮ ಕಷ್ಟ ಬತ್ತಂಡ ಮಾತ್ರ ಅಮೌಂಟ್ ಕೊರ್ಪುನು ನಮ್ಮನ್ನ ಯೂಸ್ಲ ಕರೆಕ್ಟ್ ಅವಡು ಪೂರ ಕಂಪ್ಲೀಟ್ ಇತ್ತು ಮಾತ್ರ ನಮಗೆ ಸಾಲರಿ ಕೊರ್ಪುನು ಬಗ ಧರ್ಮ ಸಾಲರಿ ಕೊರ ದಾಯದ ಬಗ ದಾದಂಡ ಕ್ವಶನ್ಗೆ ಏನಾರು ಉಂಡ ಏನ ಮಗನ ಮೂಲ ಉಪದ್ರ ಒಂದುಂಡು ಎಂತಲ್ಲಿ ಪಟ್ಟು ಬೊಕ್ಕ ಬೊಕ್ಕದಾದ ಕ್ವಶನ್ ಗೊತ್ತುಂಡ ಏನು ಒಂಜಿ ಪನ್ರ ಯೂಟ್ಯೂಬ್ ಏರಿಗ್ಲ ಮಲ್ಪು ಆಗಿಂಬೆ ಮಲ್ಪರೆ ಬೆಲ್ಲಿಂದೆಲ್ಲ ರೂಲ್ಸ್ ಕೊಟ್ಟುಜೇರು ಏತು ಅನುಕೂಲದಾಗ್ಲ ಮಲ್ಪು ಏತು ಪಾಪದಾಗ್ಲ ಮಲ್ಪು ನನಗೆ ಕುಡೋರ ಕ್ವಶನ್ ಏನು వచ్చి ನೆಟ್ಟೆ ಕಂಪ್ಲೀಟ್ ಬಂದ ನನಗೆ ಗಡಿ ಕ್ವಶನ್ಗೆ ಏನು వచ్చి ಒಂದು ವಿಡಿಯೋ ನಿಕ್ಲು ತೂಲೆ ಅಂಚನೆ ಬೊಕ್ಕರೆಗ್ಲ ಶೇರ್ ಮಾಡ್ಲಿ ದಾದ ಪೇಜನ್ ಉಂಟು ಪಂಡದು ఒక ಒಂಜಿ ಏನು ಗೊತ್ತುಂಡ ನಮ್ಮ ಕಷ್ಟ ಬತ್ತಿನ ಉಂಡತ ಏಪಲ ಮೋಸ ಅಪ್ಪುಜಿ ಸಾಲಾರಿ ಆಗ್ಲಿ ಕೊರ್ಪೇರೆ ಸಾಲಾರಿ ಕೊರ್ಪುಜೇರು ನೆನ್ನೆ వచ్చి ಕೆಲದಾಗ್ಲಿ ಇನ್ನಿ ಬೇರೆ ಯಾನ್ಕೆ ಎಂಕೆ ಬೌದುನು ಕ್ವಶನ್ ಉಂಡು ನೀಕಿ ಯೂಟ್ಯೂಬ್ ಬಿಡ್ದು ಸಾಲಾರಿ ಬರ್ಪುಂಡ ಈ ದಾಯಿ ಯೂಟ್ಯೂಬ್ ಮಲ್ಪು ನೀಕಿ ನಾಚಿಗೆ ಅಪ್ಪುಜ ನಾಚಿಗೆ ಇಟ್ರದಾದ ಇಂಗ್ಲ ಅಂಚಿನ ವೀಡಿಯೋ ಮಲ್ತು ಬಾಡೋದಿಲ್ಲನ ಅವು ಮೈಂಡ್ ಬೋರ್ಡ್ ಫಸ್ಟ್ ಯೂಟ್ಯೂಬ್ ಅಂಗ್ಲಿ ಬರ್ಚಿಂದಲ್ಲ ವೀಡಿಯೋ ಮಲ್ತ ಬಾಡೋದು ಜನಕ್ಲೆ ದಾದ ಪ್ರಯೋಜನ ಆಯ್ತ ಮಾಹಿತಿ ಅಂಚಿನ ಅಡಿಗೆದಲ್ಲ ಅತ್ತೆ ಜನಕ್ಲೆಗ್ ಉಪಯೋಗ ಆಪುಂಡು ಎಂಕ್ಲು ತೆರಿಪದ ಗೊತ್ತು ಬೊಕ್ಕ ಬೇತದಲ್ಲ ವೀಡಿಯೋ ಮಲ್ತು ಪಾಡಿನ ಕೆಲವು ನಂಜಿಲರ್ నాకు ಬತ್ತಿಪ್ಪೇರು ಕಮೆಂಟ್ ಪಾಡಿನ ಬೊಕ್ಕ ಇಂಚ ಪಿದಾಡ್ಲ ಬರಕೇನು ಅವೊಂಚೂರು ಅರ್ಥ ಮಂತು ನಿಕ್ಲು ಪೊಟಾಸಿ ಅರ್ಥ ಮಂತೋನಂದ ಹೂ ವಿಷಯ ಎಲ್ಲ ಯೂಟ್ಯೂಬ್ ಬಗ್ಗೆ ಪಾತೆರು వచ్చి ನಮ್ಮ ಕೊರನೆ 1 ಲಕ್ಷ ಬರಡು ಬಂಡ ಡೆಂಚಿನ ಆತೆ ಬೆಂದಂಡ 1 ಲಕ್ಷ 2 ಲಕ್ಷ ತಿಕ್ಕುನಕ್ಲು ಇಪ್ಪೇರು ಐಕೋಸ್ಕರ ಎಂಪನ್ನಿ ಒಂದು ವಿಡಿಯೋಡು ಎಂಕ್ ಮಾತ್ರ ಒಂಜಿ ವಿಷಯ ಪನರುಂಡು ಅವು ಇತ್ತೆ ಮನ್ಪು ಜನ ನನ್ನ ಯಾನು ಏಪ ಪನ್ಪೇನು ನಿಕ್ಲಿಗೆ ಆ ವಿಡಿಯೋ ಮಲ್ಪನಾಗ ಪನ್ಪೇನು ಎಂಕೊಂಜಿ ಕೇಂದ್ರ ಕ್ವಶನ್ಗಳ ಇಂಕ ಮಸ್ತ್ ಬೇಜಾರಾತುಂಡು ದಾಯಿ ಬೇಜಾರಾತುಂಡು ಏನು ಅವೇ ಅಟದಿದ್ದು ದಾಯಿ ಯೂಟ್ಯೂಬ್ದು ಡೈಲಿ ವೀಡಿಯೋ ಪಾಡುವೆ ಅಂಚಿನ ಡೈಲಿ ಲೈವ್ ಮಲ್ಪೆಂದು ಗ್ಯಾರಂಟಿಗ್ಲ ಪನ್ಪ ಟೈಮ್ ಗ್ಯಾರಂಟಿ ಪನ್ಪೆಗೆ ಪುದರ್ ಪನ್ಪುಜಿ ಏರ್ ಪನ್ಪೇರಂದು ಇಂಕ ಮಸ್ತ್ ಬೇಜಾರಾತುಂಡು ಅನ್ಕು ಆ ವಿಷಯ ಲೈವ್ಡು ಬತ್ತು ಜನಲ್ಲ ಪಿದೈಡು ಬರ್ಪುಂಡು ಪಿದೈದ ಒಂಜುಂಡ ಪಿದಾಕ್ಲೆ ಕೆಲವು ಜನ ಕೇರ್ನಾಗ್ಲಿ ಇಪ್ಪೇರು ಐಕೋಸ್ಕರ ಏನು ಅವು ಆನ್ಸರ್ ಕೊರ್ಪೆ ಟೈಮ್ ಆನ್ಸರ್ ಕೊರ್ಪೆ ಬೊಕ್ಕ ಇಂಕ ಎತ್ತು ಬೇಜಾರಾತುಂಡು ಇಂಕ ಮನಸ್ಸಿಗೆ ಇನಿಕ್ಲ ಬೇಜಾರುಂಡು ಆ ಪಾತೆರ ಪಂತೀನಿ ಆ ಟೈಮ್ ಪನ್ಪೇನು ಪಿನ್ ಪಾತೊಂದು ನಿಕ್ಲನ್ನು ಯೂಟ್ಯೂಬ್ದ ಪಿನ್ ಉಂಡು ತಿಕ್ಕುಂಡದ ಮಾತ್ರ ಗೊತ್ತುಂಡು ಚಾನಲ್ ಮೋನ ಉಂಡ ಪಿನ್ ಕೊರ್ಪೇರು ಫಸ್ಟಿಗೆ ಅಪ್ಪಗನೆ ಪನ್ಪೆನೆ ಆನ್ಸರ್ ಏರು ಪಂತೀನಿ ದಾದ ಕತೆ ಇಂಕ ಮಸ್ತ್ ಬೇಜಾರಾತ್ನ ಕಾರಣ ಏನ ಅಂಚ ಸತ್ಯಲ್ಲ ಉಂಡತ ಹೊರರ ಇನ್ನಿನಾಗ ಬುಲಿಪರೆ ದುಕ್ಕು ಬರ್ಪುಂಡು ದಾಯ್ ಪಂಡ ಹೊರ ಯೂಟ್ಯೂಬ್ ಪಂಡದು ಮಲ್ತಿ ಹೋಗ್ಕೊಂಡು ನಮ್ಮ ಚೀಪದು ಏಪಲ್ ತೂವರ ಬಲ್ಲಿ ಓಕೆನಾ ಆಯನ ಕಷ್ಟ ಈಗ ನಿಪ್ಪುಂದು ಫಸ್ಟ್ಗೆ ಅರ್ಥ ಮಂತುಲ್ಲ ನಿಕ್ಲು
ಕಮೆಂಟ್ ಆಡು ಕೇನೋನಾಗುಂಡತೆ ಆಯ್ತು ಅಕ್ಲ ಕಷ್ಟ ಇಜ್ಜಿ ಕೆಲವು ಎಡ್ಡೆ ಕಮೆಂಟ್ ಮಲ್ಪೆರ್ ಇಂಚ ಮಲ್ಪಲಕ ಇಂಚ ಮಲ್ತನ ಎಡ್ಡೆ ಹಾಕುದು ಇಂಚ ಮಲ್ಪಲೆ ಅವು ಪೂರ ಎಡ್ಡೆ ವಿಷಯ ದಾಯ್ ಬಂಡ ಕೆಲ ಗೊತ್ತಿದ್ನಾಗಲು ಅನ್ಪೇರಿ ಇಂಚ ವಿಡಿಯೋ ಮಲ್ಪಲೆ ಇರ್ನ ಒಂದು ಇಂಚ ಸರಿ ಆಯ್ತು ಇಂಚ ಮಲ್ಪಲೆ ಅಪುರ ಕೆಲವು ಎಡ್ಡೆ ಪಂಡ ಮಾಹಿತಿ ಕೊರ್ಪೇರ ಅಂಚ ಮಲ್ತಂಡ ಇಂಚ ಕೆಲವು ಅನ್ಪೇರು ಕೆಲವು ಒಂಚೂರು ನಂಜಿಡು ಬಾತೇರು ಬೇರೆ ಕೆಲವದಾಗ್ಲೇಗ ಹಾಪಿ ಕೆಲವದಾಗ್ಲೇಗ ನಂಜಿ ಹಾಪುಂಡು ಆಯ್ತು ಕೆಲವು ಜನ ಮಸ್ತ್ ಜನ ಸಪೋರ್ಟ್ ಗುಲ್ಲೇರು ಸಪೋರ್ಟ್ ಮಲ್ಪಗ ಮಸ್ತ್ ಜನ ಉಳ್ಳೇರು ಪಂಡತೆ ಕೆಲವು ಚೂರು ವೀಡಿ ರಂಚ ಅಂಚ ಮಂಚ ಸರಿ ಮಸ್ತ್ ಖುಷಿ ಅಪ್ಪು ಇಂಕ ಹೊನ್ನಗಡೆ ಒಂಜಿ ಅನ್ನೆ ಯಾರು ಲೈವ್ ಉಡ್ಲ ಪಂತಿರ್ ಇಂಚ ಮಲ್ಪಲೆ ಅಂಚ ಎರಡು ಸತಿ ಕೆಲವು ಜನ ಬೇತೆ ಬೇತೆ ಅನ್ನ ಬತ್ತಿದೆ ಎಜ್ಜಿ ಮಸ್ತ್ ಜನ ಪಂತಿರ್ ಸಪೋರ್ಟ್ ಮಲ್ದಿರ ಕೆಲವು ವಿಡಿಯೋ ಎಡಿಟಿಂಗ್ ಲೆಪ್ಪು ಪಂಡ ಏನ್ ಸರಿ ಮಲ್ಪಲೆ ಇಂದು ಸರಿ ಮಲ್ಪಲೆ ಕರೆಕ್ಟ್ ಮಲ್ತಂಪೋಲೆ ಅಂಚ ಪೂರ ಕೆಲವು ಎಡ್ಡೆ ಮಾಹಿತಿ ಪೂರ ಪನ್ಪೇರು ಅಕ್ಲೆ ಏಪಲ್ ಏನ ಕಡ್ದು ಚಿರರೋನಿ ಏಪಲ್ ಅಕ್ಲೆ ದೇವರ ಎಡ್ಡೆ ಮಲ್ಪಡೆ ಇಂಕ್ಲೆ ಗೊತ್ತಿಜ್ಜನ ಏನು ಒಂಜಿ ಪಂದು ಕೊರ್ಪೇರು ಅವು ಮಲ್ಲ ಗುರು ಶಾಲೆಡ್ ಎಂಚ ಟೀಚರ್ ಉಳ್ಳೇರು ಅಂಚನೆ ಬೇತಾಗ್ಲ ಪಂದು ಕೊರ್ಪೇರ್ತೆ ಅಕ್ಲೆ ಇಂಕ್ಲ ಗುರುಂದು ಏನು ನೋಡಿ ಇಂಕ್ಲು ದೇವರನ್ನ ಅಕ್ಲೆ ಎಡ್ಡೆ ಮಲ್ಪಡೆ ಇಂಕ್ಲೆ ಪಂಡ ಕಷ್ಟಗೋಸ್ಕರ ಒಂಜಿ ಮಸ್ತ್ ಹೆಲ್ಪ್ ಮಲ್ತಿರತ್ತೆ ಅವು ಏಪಲ್ ಉಂಡತ್ತೆ ಸೈವಾರಂಟ ಮರಪರಿ ಇಜ್ಜಿ ಇಂಕ್ಲೆಗೆ ಏರ್ ಹೆಲ್ಪ್ ಮಲ್ತಿರು ಬೊಕ್ಕ ಉಂಡತ್ತೆ ಅವು ಇತ್ತೆ ಲೈವ್ ಇತ್ತೆ ಏನು ಗೊತ್ತಿಲ್ಲ ಲೈವ್ ಮಲ್ಪನ ಬತ್ತಜಿಂಡಲ್ಲ ಪಿದೇಡ್ ಬರ್ಪುಂಡು ಅಕ್ಲೆ ಪಂಡ ಯೂಟ್ಯೂಬ್ ಬಗ್ಗೆ ದಾಲ ಗೊತ್ತಿಪ್ಪುಜಿ ಏನೆಲ್ಲ ಗೊತ್ತಿಪ್ಪುಜಿ ಅಕ್ಲೆ ಏನು ದಿಪ್ಪಿರು ನಿಕ್ಲು ಯೂಟ್ಯೂಬ್ 100 ರೂಪಾಯಿ ಬರ್ಪುಂಡು ಅಂದೇನು ದಿಪ್ಪಿರ ಅಂದ ಕೆಲವು ಜನ 100 ರೂಪಾಯಿ ಬರ್ಪುಂಡು ಅಕ್ಲೆ ಉಳ್ಳೇರ ಅಂದೇನು ದಿಪ್ಪಿರು ಖಂಡಿತ 100 ರೂಪಾಯಿ ಬರ್ಪುನಾಗ ಏರ್ಲ ಇಜ್ಜಿರ್ ದಯಪಂಡ ಆತೇ ಕಷ್ಟ ಬರ್ಪುನಾಗ್ಲಿ ಎತ್ತೇನು ಉಳ್ಳೇರು ಒಂಜಿ ವಿಡಿಯೋ ಶೂಟ್ ಮಲ್ತೊಂಬರಡಂಡು ಏತು ಕಷ್ಟ ಉಂಡೊಂದು ಅವು ಎಂಕ್ಲೆ ಗೊತ್ತುಂಡು ಯೂಟ್ಯೂಬ್ ಮಲ್ದಿನಾಗ್ಲಿ ಕೆಲವು ಜನ ಗೊತ್ತುಂಡೆ ಯೂಟ್ಯೂಬ್ ಮಲ್ದಿನಾಗ್ಲಿ ಅಡಿಕೆ ಲೈವ್ ದಾಯ ಮಲ್ತೀನಿ ಐಕ್ ದಾದಪ್ಪ ನೋಡಿ ಯಾನು ಆರು ನಂಜಡಿಗೆ ಏನು ಬೇರೆ ಖುಷಿಟಿಗೆ ಏನು ಬೇರೆ ಬೇಜಾಡಿಗೆ ಏನು ಬೇರೆ ದೇವರಿಗೆ ಗೊತ್ತು ಎನ್ನೆಲ್ಲ ಕೊಡು ಇದು ಎಂಕ್ಲು ಏನತ್ತೆ ಎಂಕ್ಲು ಫಸ್ಟ್ ಟೈಮ್ ಲೈವ್ ಮಲ್ತಿನಲ್ಲ ಎಂಕ್ಲು ಲೈವ್ ಮಲ್ಪರ್ದು ಬೊಕ್ಕರಿನ ಲೈವ್ ಹೋದ ಎಂಕ್ಲು ಸಪೋರ್ಟ್ ಮಲ್ತೊಂದಿತ್ತ ಎಂಕ್ಲು ಇದ್ದ ಮುಟ್ಟುಂಡಲ್ದೆ ನಿಕ್ಲು ದಾಯಿ ಲೈವ್ ಮಲ್ತಿನದು ಇದ್ದ ಮುಟ್ಟಲ್ಲ ಎಂಗೆ ಕೇನ್ ದಿಪ್ಪ ಅಂದು ಇದೇ ಮುಟ್ಟಲ್ಲ ಹಾಕ್ಲಿಕ್ಕೆ ಲೈವ್ ಪೋತ್ನಾಗ್ಲಿಕ್ಕೆ ಬೇಜಾರು ಮಲ್ತು ಪಾತಿರ್ ದಿಪ್ಪ ಅಂದೆ ನಾನು ಈರು ಪಾತಿರ್ದಾರೆ ಕಾಮಿಡಿ ಏತ್ಲ ಪಾತಿರ್ದೆ ಎಂಕ್ಲು ಕಾಮಿಡಿ ಏತ್ಲ ಮಲ್ಪ ಪಂಡ ಮನಸ್ಸುಡು ಬೇಜಾರಿಪ್ಪು ಗೈಸ್ ನಿಕ್ಲೆಡ್ ಒಂಜಿ ಮಾತ್ರ ಕಾಮಿಡಿ ಪಾತಿರ್ಪ ಮನಸ್ಸುಡು ಏತ್ ಟೆನ್ಷನ್ ಇಪ್ಪು ನಾವು ಎಂಕ್ಲೆ ಮಾತ್ರ ಗೊತ್ತಿಪ್ಪುನು ಎಲ್ಲ ಯಾನು ಲೈವ್ ಯಾನತ್ತ ಜಾಸ್ತಿ ಲೈವ್ ಮಲ್ಪುನು ಇತ್ತ ನೆಟ್ ಲೈವ್ ಬರ್ಪುನಾಗ್ಲು ವಿಡಿಯೋ ತು ಎರಡ ಪಲ್ಲೆ ದಾಲ ತಪ್ಪು ದಾಲ ಪಾತಿರ್ದಿತ್ತಂಡ ಪಲ್ಲೆ ಸಾರಿ ಅತ್ತು ತಪ್ಪು ದಾಲ ಪಾತಿರ್ದಿತ್ತಂಡ ಪಲ್ಲೆ ಸ್ವಾರಿಂದತ್ತು ನಾನು ಅಂಚೆ ತಪ್ಪು ಪಾತಿರ್ಜಿ ಪಂಡ ದಾದ ತಪ್ಪಾದಿತ್ತು ನಾನು ನಡೀತು ಲೈವ್ ಬರ್ಪೇರತ್ತ ಅಲ್ಲ ತಪ್ಪಿತ್ತಂಡ ಪಲ್ಲೆ ವಿಡಿಯೋ ಕಾಮೆಂಟ್ ಮಲ್ಪಲೆ ಅಂದಂದು ದಾದ ಗೊತ್ತ ಒಂಜಿ ಬೊಕ್ಕ ಅವೇ ಮಸ್ತ್ ಎಂಕ್ಲಿಗೆ ಸಪೋರ್ಟ್ ಮಲ್ಪಲೆ ಗೈಸ್ ಎಂಕ್ಲು ಏಪಲ್ ಉಂಡದು ಸಪೋರ್ಟ್ ಮಲ್ತಿನಕ್ಲೆ ಏಪಲ್ ದಂಕುಜಿ ಬಂಡ ಪ್ರೀತಿ ಬರ್ಪೇರತ್ತೆ ಅವೇ ಮಲ್ಲಾಕ್ಲ ಸಪೋರ್ಟ್ ಎಂಗ್ಲಿಗೆ ಕೆಲ ಜನ ಬರ್ರ ಆಪುಜಿ ಪನ್ಪೇರು ಎಪ್ಪಕ್ಕೊರ ಬರ್ಪೇರು ಆಕ್ಲೆಗ್ಲ ಮಸ್ತ್ ಎನ್ನ ಕಡೆದ್ದು ದೇವ್ರ ಎಡ್ಡೆ ಮಲ್ಪಳದ ಕೆಲ ಜನ ಪನ್ಪುನ ತೋಡು ಎಂಕೆಲ್ಲ ಬರ್ರ ಆಪುಜಿ ಲೈವ್ಗು ಅಂಚೆ ಅವರ ಖುಷಿ ಆಪುಂಡು ಲೈವ್ ಉಂಡಕ್ಕೆ ಕೆಲವು ಜನ ಕಮೆಂಟ್ ಮಾಡಿ ಪಂಡ ಇನ್ಸ್ಟಾಗ್ರಾಮ್ ಕೆಲವು ಫಾಲೋವರ್ಸ್ ಉಳ್ಳೇರು ಲೈವ್ಗೆ ಬರ್ಪನಾಗ್ಲೆ ಅಗಲ್ಕೆ ಏನು ಲೈವ್ ಒಂಜಿ ದಿನ ಲೈವ್ ಮಲ್ತಿನ ಕಮೆಂಟ್ ಮಲ್ಪುಂಡು ನೀನು ಲೈವ್ ಇಜ್ಜೆ ಪಂಡ ಎಲ್ಲ ಬರ್ರ ಆಪುಜಿ ನೆಂಕಿನಿ ಬರ್ರ ಆಪುಜಿ ಅಗಲ್ ತುಂಬೆ ಕಮೆಂಟ್ ಮಾಡ್ದಿಪ್ಪೇರು ಇನ್ಸ್ಟಾಗ್ರಾಮ್ ಅಪುರ ಖುಷಿ ಆಪುಂಡು ಪನ್ಪೇರ ಖುಷಿ ಆಪುಂಡು ಅಕ್ಲ ಪ್ರೀತಿನ ಒಂಜಿ ಗೆಂದಿ ಅತ್ತ ಅಂದು ಒಂಜಿ ಫ್ಯಾಮಿಲಿದಾಗ ಎಂಗ್ಲ ಟ್ರೀಟ್ಮೆಂಟ್ ಮಲ್ಪೇರತ್ತೆ ಎಂಗ್ಲ ಫ್ಯಾಮಿಲಿದಾಗ ಚಂದ ಬತ್ತ ಎಂಗ್ಲ ಸಪೋರ್ಟ್ ಮಲ್ಪುಜಿ ಎಂಗ್ ಮಸ್ತ್ ದಿನದಾಗ ಒಂದು ಪನ್ನೋಡು ಎಂಗ್ಲ ಫ್ಯಾಮಿಲಿದಾಗ ಉಂಡದೆ ಎಂಕ್ಲೆಗ್ ಫ್ಯಾಮಿಲಿದಾಗ ಮಸ್ತ್ ಜನ ಉಳ್ಳೇರು ಯೂಟ್ಯೂಬ್ ಜನ ಏರು ಉಳ್ಳೇರು ಮೊಬೈಲ್ಡ್ ಬೊಕ್ಕೊಂಜಿ ಅನ್ನೆ ಬಂದಿತ್ತೇರು ಯಾನು ಏರನ್ನು ಅನ್ಪುಜಿ ಅವು ನವರಾತ್ರಿ ದಪ್ಪಾಗ ಅವ್ರು ಬಂತೀರಿ ಎಂಕ್ 4 ದಿನ ಬರ್ರ ಆಪುಜಿ ಹೆಂಗೆ ಬೇಜಾರು ಮಲ್ಪಡ್ಚಿ ಹೆಂಗೆ ಭಾರಿ ಖುಷಿ ಆಯ್ತು ನಾವು ಅವ್ರು ಬಂತು ನಾ ಕಮೆಂಟ್ ಮಾಡಿದೆ ಇನ್ಸ್ಟಾಗ್ರಾಮ್ ಎಂಕ್ 4 ದಿನ ಬರ್ರ ಆಪುಜಿ ಹೆಂಗೆ ದೇವಸ್ಥಾನ ಪೂರ ಪಾರುಂಡು ನೈಟ್ ಬೇಜಾರು ಮಲ್ಪಡ್ಚಿ ಅಂತ ಇತ್ತೆ ಬರ್ಪೇರ ಡೈಲಿ ಬರೋದಿಲ್ಲೇರು ಸಾಧಾರಣ ಅವು ಅರೆಗೆ ಗೊತ್ತಾವು ಏರಂದು ವಿಡಿಯೋ ತೀರಡರೆ ಗೊತ್ತಾವು ನಾನು ಏರೆಗೆ ಬಂತೆ ಅಂದ ಅರೆಗೆ ಬನ್ನಿ ಅಂದ್ರೆ ಎಂಗ್ಳಿಗೆ ಏನು ಗೊತ್ತುಂಡೆ ಎಂಗ್ಳಿಗೆ ಅವು ವಿಶ್ವಾಸ ಬಂಡ ಅದೇ ನಮ್ಮನ್ನ ಪ್ರೀತಿ ಇದ್ದಾಗಲಿ ವಿಶ್ವಾಸ ಒಂಜಿ ಕಮೆಂಟ್ ಮಾಡಿರ್ತಿ ಇನ್ಸ್ಟಾಲ್ ಎಂಗೆ ಬರ್ರ ಪೂಜಿ ಎಂಗ್ಲ ಬರ್ರ ಇಜ್ಜಿ ಪರ ಪನ್ಪೆರತೆ ಎಂಗ್ಲ ಅವು ಖುಷಿ ಹಾಕೊಂಡು ಎಂಗ್ಲಂಜಿ ಏನು ಗೊತ್ತುಂಡೆ ಪನ್ನಿತ್ತೆ ಫ್ಯಾಮಿಲಿ ಬರೋ ಉಳ್ಳೇರು ಇಜ್ಜೇರು ನೇರ್ಲ ಇಜ್ಜೇರು ಮಾತೆರ್ಲು ಉಳ್ಳೇರು ಗೈಸ್ ಅವ್ರಿಗೆ ಯೂಟ್ಯೂಬ್ ಮಲ್ಪೆ ಪಂಡ ಏರ್ಲ ಸಪೋರ್ಟ್ ಮಲ್ಪಿಜ್ಜೇರು ಫ್ಯಾಮಿಲಿ ಬರ್ತದೆ ಆಯ್ ಕಷ್ಟ ಫ್ಯಾಮಿಲಿ ಪನಡ ಫ್ಯಾಮಿಲಿ ಏತ್ ಜನ ಉಳ್ಳೇರು ಒಂಜಿ ಬತ್ತೇರು ಒಂಜಿ ಕಮೆಂಟ್ ಪಾಡೇರು ಪೋಯೇರು
ಇತ್ತೆ ಬೊರ್ಚಾವು ಎದುರು ಪನರ ಬಲ್ಲಿ ಫ್ಯಾಮಿಲಿ ಡೇ ಉಳ್ಳೇರು ಫ್ಯಾಮಿಲಿದಾಗ ಏರ್ ಬರ್ಪೇರು ವಿಡಿಯೋಗೆ ಏರ್ಲ ಸಪೋರ್ಟ್ ಮಲ್ಪಜೇರು ಅತ್ತು ಲೈವ್ಗೆ ಏರ್ಲ ಸಪೋರ್ಟ್ ಮಲ್ಪಜೇರು ಫ್ಯಾಮಿಲಿದಾಗಲಿ ಆಲು ಉಂಡತ್ತಲ್ಲು ಏನ ನರಕ ಬರಡಿಂದ ಕಾಪುನಾಗ ಇಪ್ಪರು ಆಲ್ ಕಷ್ಟ ಬರಡು ಇಂಕ್ಲದಾನೆ ಅಲ್ಲಿ ಯೂಟ್ಯೂಬ್ ಮಲ್ದಲ್ಲತ್ತ ಅಲ್ಲಿ ನರಕ ಬರೋದು ಇಪ್ಪಡು ಅವು ಏಪಲ ಎಣ್ಣೆ ಹಚ್ಚು ಗೈಸ್ತಾ ಪಂಡ ಸತ್ಯ ಬನ್ಪ ಫ್ಯಾಮಿಲಿದಾಗಲು ಬತ್ತಿ ಏರ್ಲ ಸಪೋರ್ಟ್ ಮಲ್ಪಜೇರು ಯೂಟ್ಯೂಬ್ ಮಲ್ಪಂಡ ಆ ಪೂರ್ಪ ಒಲ್ಲ ಬರ್ಪೇರತ್ತೆ ಒಂಜಿ ಚೂರು ಟೈಮ್ ಕೊರ್ರ ಆಗ್ಲೇ ಸಾಧ್ಯ ಸಾಧ್ಯ ಸತ್ಯ ಉಂಡತ್ತೆ ಬುಲ್ಪೆರೆ ದುಃಖ ಬರ್ಪು ಒಂದು ಪುರ ಕೇನ್ನಾಗ ಇನ್ನು ಪಣದಿಲ್ಲ ನೆದ್ದು ಜಾಸ್ತಿ ಪನರ ಅಬ್ಜಿಗೆ ಎಂಕೆ ಇಂಕೆ ಬುಲ್ಪೆರೆ ದುಃಖ ಅರ್ಪುಡ್ದೆ ಬಂಡ ಒಂಜೊಂಜಿ ಟೈಮ್ ಇಂಕ್ಲೆ ನಾಂಚ ಆತುಂಡು ದಾದ ಮಲ್ಪುನು ದಾಲ ಮಲ್ಪರೆ ಅಪ್ಪುಜೆ ಏಪಲ ಮನುಷ್ಯನ ಒಜೆಲಕ್ಕ ಇಪ್ಪುಜತೆ ಒರಿ ಹಾಲೈನ ಎಡ್ಡೆಲಪ್ಪೆ ಎಡ್ಡೈನ ಹಾಲಪ್ಪೆ ಇಂಕ ಸತ್ಯ ಉಂಡತ ಒರರ ಎನ್ನಿನಾಗ ಮಸ್ತ್ ಬೇಜಾರ ಬುಲಿಪೆರೆ ದುಃಖ ಅರ್ಪುಂಡು ನಮ್ಮನ್ ದಾಯ ಅರ್ಥ ಮಂತೊಂಜಿರು ಫ್ಯಾಮಿಲಿ ಆಡಿತ್ತೆ ಪನ್ಪಿತ್ತೆ ಫ್ಯಾಮಿಲಿ ಹಾಕಿಡು ಆಲೊಂಜಿ ಬಂಗಗೋಸ್ಕರ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ತುಲು ಸಪೋರ್ಟ್ ಮಲ್ಪುಗ ಅಂದ್ ಐಕಿ ಓಕೆನಾ ನೆಕ್ಸ್ಟ್ ವಿಡಿಯೋ ತಿಕ್ಕ ಅಂಚ ಏರ್ಲ ತಪ್ಪೇನು ನೋಡ್ಚಿ ಪನ್ಯಾಗ್ಲೇಗ ಮಾತ್ರ ಪನ್ನಿ ಏರ್ ಪುರ ಬ್ಯಾಡ್ ಕಮೆಂಟ್ ಮಾಡಿದ್ರೆ ಅಗ್ಲೇ ಮಾತ್ರ ಪನ್ನಿ ಹತ್ತು ಪಿದ ಹಿಡ್ದು ಏರುದಲ್ಲ ಪಂಡಿ ಪಂತೇರು ಅಗ್ಲೇಗೋಸ್ಕರ ಈ ವಿಡಿಯೋ ಮಾಡ್ತೀನಿ ಬೊಕ್ಕ ದಾಲೆಜ್ಜಿ ಮಸ್ತ್ ಬೇಜಾರ ಬೊಕ್ಕ ಏರ್ಲ ತಪ್ಪೇನು ನೋಡ್ಚಿ ಏರ್ನಾಲ್ ಪುದಾರ್ದೈತೆ ಪಾತೇರ್ದಜ್ಜಿ ಕಮೆಂಟ್ ಏರ್ ಬ್ಯಾಡ್ ಕಮೆಂಟ್ ಮಲ್ದೇರೇರು ಅದು ಲೈವ್ ಬರ್ತದೆ ಏರ್ದಲ್ಲ ಪಂತೇರು ಅಗ್ಲೇಗೋಸ್ಕರ ಮಾತ್ರ ಈ ವಿಡಿಯೋ ಓಕೆ ಎಂಡ್ ಮಲ್ಪತ್ತಾ ಓಕೆ ಬಾಯ್ ಗೈಸ್ ಬಾಯ್